ಪರ್ದ ನಡುತ ಪಾಡಿ ಓದಿಡು ಉಲ್ದಿ ಕೊಳ್ಳ ಪಾಡಿ ಓದಿಡು ಉಲ್ದಿ ಕೊಳ್ಳ ಅಡಗಿ ತೂದಾಯೆ ಪಾದೆಲುವೆ ಕೋಚೆ. ಏ ಏ ಏ, ದಾನೆ ದಾನೆ? ಎಡ್ಡೆ, ನಮಸ್ಕಾರ. ನಮಸ್ಕಾರ. ಹಾ, ನಮಸ್ಕಾರ, ನಮಸ್ಕಾರ. ನಮಸ್ಕಾರ ಮಾರ್ರೆ. ಅದೇ, ನಮಸ್ಕಾರ, ನಮಸ್ಕಾರ. ಒಂಜಿ ಧರ್ಮದ ನಮಸ್ಕಾರ ಕೊರಿಯರ್ಲ ಈ ನಮ್ನೆ ಇರು ಕಾಪಾಯರ್ನ. ಮುಖ ಮುಗಿದು ಫೋನಾಗ ಕೊರುವರ ಬೇರೆ. ಕೊರಂದೆ ಕುಲ್ಲಿಜಿ, ಕೊರಂದೆ ಏರಂದ ಏರಂದ. ಮತ್ತೆ ಕೊರಂದೆ ಕಡಪುಡ್ಜಾರ ಅಂದ್ರೆ ಕಾಪಾದು ಕಾಪಾದು ಕೊರ್ಪುರ ಸರಿ ಅಂತ. ಇಪ್ಪ ಬುಡಿ, ನಮಸ್ಕಾರ. ಜನ ಯಾರು ಗೊತ್ತಾಡಿ? ಇಂದು ಕುಡಿ ಕೋಚೆ ಕೋಚೆಗೆ. ಕುಟಿದಲ ತಿನ್ನು ಕಡೆ ಕೋಚಿ. ಕಡನ್ ಕಡನ್. ತುಯ್ಯರ ಮಾತ್ರ ಎಲ್ಲ ಪ್ರಾಯ ಬುಲೇದಿ ಕರ್ಕ ಯಾತ್ರತಿ. ಅಂದ ಅಂದ. ಹೋಕ. ಆ ಆ. ಮಾತ ಪನ್ಪೇರೆ ಕೋಚೆ ಮೂಕು ಮುಟ್ಟ ಪರ್ಪೆ. ಅಂದು. ಮಾರ್ಗದ ಬರಿತು ಪೂರ. ಅಂದುಗೆ ಅಂದುಗೆ. ಏರ್ ಬನ್ನಿ ಮೂಕು ಮುಟ್ಟ ಪರಿಯರ ಅಪ್ಪನ ಎನ್ನ ಬಾರಿ ಮಲ್ಲ ಪ್ರಶ್ನೆ ಅವು. ಆ ಭುಜ ಆ ಭುಜ. ಮೂಂಕುಪ್ಪನ ಬಾಯಿ ಹಿಡ್ದು ಚಿರ್ತಾ ಮಿತ್ತ. ಮಿತ್ತು ಮಿತ್ತು. ಅಪ್ಪಗ ಬಾಯಿ ಅಡೆತ್ತನಾಗ ತಮಿಳುಜ ಮೂಂಕು ಮುಟ್ಟ ಎಂಚ ಪರ್ಪೆ. ಪರ್ಪುಡೆ ಎನ್ನಿಕಲಿ ಎಂಚಿನ ಬಂಡಲ ಕೇಳ್ವೆ ಪನೋ ಪೋಪುಂಡೇನ. ಏನೇ ಪರಿಯರ ಕಾರಣೇ ರೀ ಕೇಳಲ್ಲ ಬುಕ. ಏನ್ ಮತ್ತೆ ಏನ್ ಎಂಟೇ ಜನ ಗೊತ್ತುಂಡಿ. ಏನನ್ನೇ ಪರಿಯರ ಪೀನಮ್ನೆ ಪರ್ಪುಲೆಕ್ಕ ಮಲ್ತೀನಿ ಈ ಜಾಗ. ಅಂದ ಅಂದ. ಅರೆ. ಆ ಆ ಅಂದ. ಹಾ. ಆ ಆ. ಏನ್ ನಿಜವಾದ ತುಂಬ ಫರೋತ್ ಇತ್ತೀಚಿ ಬೇರೆ. ಆ. ಆರು ತೋಟಕ್ಕೆ ಬೇಲೆಗ್ಲೆ ತೊಂಬೋಯಿ. ಆ ಸಂಬಳ ಅಂಡ ಏಳ್ನೂದು ಕೊರೋಡ್ಚ. ಅಂದು. ಇಂದು ಅಂಡ ಸೊನ್ಪದ ರಡ್ಡು ಕುಪ್ಪಿ ಕೊರ್ದು ಮಂಗೆ ಹೇಳ್ಬೇರೆ ಅಬ್ಬುಜ. ಹಾ ಹಾ. ಕೊರ್ನೆಣ್ಣ ಪರ್ಪದ್ ಪರ್ಪದ್ ಇತ್ತೆ ಯಾನಿಂಚಾಯೆ. ಆರು ಬಾರಿ ಸುಬಕಲೆಕ ಬೊಲ್ದು ಮುಂಡುದು ತೊಂದು ಒಂಜಿ ಸಂಡೆನ್ ಪುಗೆಲ್ ಪಾಡ್ದು ಒಂಜರೆ ಗಂಟು ಕೊಟ್ಟು ಓದುಲೆ ಟಾಂಗ್ ಟಾಂಗ್. ಪುನಃ ಕೋಡೆ ಬನ್ಪೇರು. ಕೋಚೆ ಬಾರಿ ಪುರ್ಕೆನ ಪುರ್ಕೆನ ಆತೇನು. ಆ ಕೋಚೆ ಕರ್ಲು ಹೊಟ್ಟೆ ಬುರ್ದು ಕೆಪ್ಪಟೆ ಬಾತದಿನ ತೀಜಾನು ಪುರ್ಕೆನ ಓಡೆಣ್ಣ. ಅಂದು. ಈ ಶ್ವಾಸಕೋಶ ಇಚ್ಚಿಗೆ. ಆ. ಹೊಟ್ಟೆ ಅದನ್ನ ಬಂತೇನು. ಆ ಆ. ಮಲ್ಲಿಗೆ ನನ್ನ ಬಾಲ್ತರ ಬರ್ಪುನ ದಿನ ಬರ್ಪುನು ಬೇಜಾರಾಪುಂಡೆ. ಎಂದ ಬರ್ಪುನವು ಕೇಳಿ. ತಾಯ್ ಬರ್ ತಾಯ್ ಬರ್ ತಾಯ್ ಬರ್. ಬುಡೆತ್ತಿನ ಸಮಸ್ಯೆ. ಅಂದ ಅಂದ, ದಾದ ದಾದ. ಇಲ್ಲ ಪೋರೆ ಚತಿ. ದನ್ ದನ್. ಇಲ್ಲಾಗ ಪೋರೆ ಅಂಬುಡಿತ್ತೆ ಬುಟ್ಟೆ ಬುಡೆತ್ತಿನ. ಆ ಇಲ್ಲಾಗ ಪೋನ ಪೋನಾಗ ಪೋನಾಗ ಒಂದೇ ಸಮಸ್ಯೆ. ದಾದನ್ ದಾದನ್. ಸಾಮಾನ್ಯ ಸಾಮಾನ್ಯ ಇಲ್ಲ, ಅರಿಚಿ ಮುಂಚಿ ಆ ಕೊತ್ತಂಬರಿ ಈರ್ಜೀರಿ ಹಾಗೆ ಒಂದೇ ಕಾಲಕ್ಕೆ. ಓದೆ ಓದೆ. ಅಪಗ ಹೆಚ್ಚಿನ ಎಂಕ್ಲೆಗ್ಲ ಬೇಜಾರಾಪುಜ ಬೇರೆ. ಒಂದು ಒಂಜಿ ಕಡೆ ತಾರಾಯಿ ಕೊಣತ್ತು ಮೇರೆ ನೀರೆ ಒಂಜಿ ಉದಾಹರಣೆ ಪನ್ಪುನು. ರಟ್ಟುವಾರ ಖರೀದಿಗೆ ಬತ್ತದ ಗಲಾಟೆ ತಾರಾಯಿ ಮುಗಿದಿಲ್ಲ. ಅಪಗ ಮುಗುಳು ತಾರಾಯಿ ನಿಂಗುನ್ನ. ಅದ ಒಂಜಿ ಕಡೆ ತಾರಾಯಿ ರಟ್ಟುವಾರಗು ಬತ್ತಕಿನ ಎಂಚ ಬೇರೆ. ಒಂಜಿ ದಿನ ಬರ್ತೀನಿ ಒಂಜಿ ದಿನ ಬರ್ತೀನಿ ಬರ್ತೀನಿ. ಎಂಜಿನ ಒಂಜಿ ದಿನ ಬರ್ಪುಜಿ. ಎಣ್ಣ ಅಮ್ಮೇರ್ ತಿಂಗೊಳ್ಗೆ ಒಂಜಿ ಗಡಿ ಕೊಂಡು ಒಂದಿತ್ತಿನ ಎಣ್ಣ ಪ್ಯಾಟೆಲ್ ಮಲ್ತಿಗೇರ. ಇತ್ತೆದ ಪೊಣ್ಣುಳಿಗೆ ಚರ್ಪಿ ಕಂಡನುಳ್ಳೆತ್ತ ಬೆನ್ಪುನಾಯೇ. ಆಕಾರ. ಐಕೆ ಗುಡೆ ದಿನ ದೊಂಕುತ್ ಪಿದಾಯಿ ಬಾರ್ಯ. ಓದೆ ಓದೆ. ದೊಂಕು ಇಜ್ಜನ್ನೆ ಅನಿ ಇದ್ರ ಸತ್ಯ ಬನ್ಪೆ. ಯಾನ್ ದೊಂಕೆರೆ ಪೋತಿನ್ ಮಾತ್ರಿ. ಆಲೆ ದೊಂಕುತ್ ಪಿದಾಯಿ ಬಾರ್ಯ. ಓದೆ ಓದೆ. ಆಂಡ ಒಂಜಿ ಇತ್ತಂಜಿ ರಗಲೆಚ್ಚಿ. ದಾದನ್ ದಾದನ್. ಬಂಡ್ರಿ ಇಜ್ಜತಿ. ಓ ಆಯ್ ಓ ಆಯ್. ರಗಾಲೆಚ್ಚಿ ನಮ್ಮ ಬೆನ್ಪು ನಮ್ಮ ಬರ್ಪುನು. ದಿನತ್ತ ದಿನೊಕ್ಕಿ ಅಂಚ ಸೈಯಾಡ್ ಬುಡ್ಲೆ. ಬಾರಿ ನಮ್ಮ ದೇಶ ಸಮಸ್ಯೆ. ಹೌದಾ ಹೌದಾ ಹೌದಾ. ದೇಶ ಸರಿ ಇಜ್ಜಿ, ಬಾರಿ ಬೇಜಾರ. ಒವ್ವೆ ಒಂಜಿ ಸಮಸ್ಯೆ ಅವಡಿ ಗಂಗಾಸರು ಕೇರ. ಓ ಓ. ಆ ಆ. ಅಂದ ಅವಂದ ದಾಯಗೆ ದಾಯೆ ಕುಡುಕೆರೆ ಸಂಘ ಜೈಕ ಮುಕ್ಕುಲೆಗೆ ಸಸಾರ ಇಕ್ಕಲ ಓ ಏನೊಂಜಿ ಸಂಘ ಮಲ್ಕೊಡ್ದಿಲ್ಲ ಅಂದ ಅಂದ ನೀರ್ ಬರ್ಬರ ಯಾಮ ಯಾಮ ಪೆರುಂಗು ಪೆರುಂಗು ಎತ್ತಿ ಎಂಕ್ಲ ಸಂಘದ ಬಗ್ಗೆ ಕುಲ್ಲುದ್ ಮಾತೊಂಜಿ ನಿಗಂಟ್ ಮಲ್ತ ಬೊಕ ಸಂಘ ನಿಂಕ್ಲ ಆಪುಜಿನ್ ಬರ್ಕಾಸ್ ಮಲ್ತ ಅಧ್ಯಕ್ಷರು ಇರ್ಲ ಒತ್ತೊಂಜಿರು ಮೇರೆ ದಯಕೆಯಲ್ಲಿ ಅಧ್ಯಕ್ಷರು ಬಂಡ ಎಂಚ ಕೊಡ್ಕೊಂಡು ಈ ಮಲ್ಲ ಮಲ್ಲ ಕಾರ್ಯಕ್ರಮ ತೂಲೆಗೆ ಕಾಕಾಜಿ ಒಂಜಿ ತಯಾರು ಮಾಡ್ತದ್ದು ಕೊರ್ಪುಡು ಮುಕ್ಕುಳು ಮಾತ್ರ ಮಂಡಲದಾಗೆ ಬುಕ್ಕ ಅಧ್ಯಕ್ಷರೇ ಕೈ ಇಟ್ಬಾರ್ದು ಅಂಚ ಅವು ಎಂಕಲ್ಲೆಟ್ಲ ಅಂಚಾನೆ ಅಧ್ಯಕ್ಷ ಅಪ್ನೆ ಸುರುಕ್ ಒಂಜಿ ಸ್ವಲ್ಪ ನಮದೆತ್ತುಕೊರ್ರೆ ಬುಕ್ಕ ವರ್ಮಣುದೇ ಖರ್ಚು ಮಾಡ್ಬಿಡು ಅಂಚಿನೇ ಅಧ್ಯಕ್ಷ ಬುಕ್ಕ ಖಜಾಂಚಿ ಏರ್ ಗೊತ್ತುಂಡಿ ಇಲ್ಲಲತ್ತಿನ ಬುಡೆತ್ತಿನ ಕೆಪಿತ್ತ ಕೆಕ್ಕಲ್ದ ಕೊನೋದು ಗಂಜಿದ ಕರ ನಕ್ಕಿ ಮಲ್ತು ಗುಜ್ಜಿರ್ಗಿ ಮಾರ್ದ ಅಪ್ಪೆಸತ್ತನೇ ಖಜಾಂಚಿ ಆ ಕೊಯ್ಕಿ ಏತತಿ ಕುಣೊಂದು ಸರಿ ಲೆಕ್ಕ ಗೊತ್ತು ಅಂಚ ಆಯೇ ಖಜಾಂಚಿ ಬುಕ್ಕ ಅಜೀವ ಸದಸ್ಯ ಅವು ಎಂಕಲ ಕೋರಿಗೆ ನೀರ್ದಿಲ್ಲಕ ಬರೋದು ಪುನಕ್ಲ ಅಜೀವ ಸದಸ್ಯ ಆ ಜೀವ ಏಪ ಪೋಪುಣೆ ಮಂಡ್ರೆ ಅಜೀವ ಸದಸ್ಯ ಬುಕ್ಕ ಸಮವಸ್ತ್ರన్ని ಮಲ್ತ ಎಂಕ್ಲ ಬೊಕ ಎಂಕ್ಲನೆ ಬೊಡ್ಚಿಂದೆ ಬಣ್ಣ ಪರಿ ಬುಕ್ಕ ಸಮ ಇಪ್ಪುಜಿ ಮೇಟ್ ವಸ್ತ್ರ ಪುಜಿ ಸಮವಸ್ತ್ರದ ಸಾವು ಬೊಡ್ಚಿದೆತ್ತ ಬುಕ್ಕ ಬೇರೆ ಇತ್ತೆ ಪರ್ಪುನಕ್ಲೆಗ್ ಬಿಲೆ ಇಜ್ಜಿ ಬಾರಿ ಬೇಜಾರಾಪುಂಡು ದಾದಾಲ್ ಬೇರೆ ಆಪುಂಡು ಆಂಡಲ ಎಂಕ್ಲ ಒಂಜಿ ದೇಶನ ಉದ್ಧಾರ ಮಲ್ಪೊಡು ದೈಕ್ ಬರ್ಪುನಿ ಅಂಚ ಆವು ಬರ್ಪೇನಿ ತುಕ ನನ್ನ ಇಂಚಿಡ್ದು ಬಣ್ಣಗ ಪಾತಿರ್ದ ಏನು ಗೊತ್ತು ಜನ ಗೊತ್ತಾನತ್ತೆ ಕೋಚಿ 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 ಬೊಳ್ಳೂರು ಬೊಳ್ಳೂರ್ದ ಕೋಚಿ ಬೊಳ್ಳೂರ್ದ ಬೊಳ್ಳೂರ್ದ ಕೋಚಿ ಸಂದೇಶ ಗೊತ್ತುಂಡ ಬೊಳ್ಳೂರು ಗೊತ್ತುಂಡು ಎಲ್ಲ ಮೇಲಪ್ಪೆ ನಮಗೆ ಅಂದ ಬರ್ತು ಬರ್ತ ಬರ್ತು ಬರ್ತೆ ಇನ್ಚಾರ್ಜ್ ಗಾಲಿ ಪೋಪುಲೆ ಅಂಚ ಇತ್ತೆ ನನ್ನ ಪ್ರಗತಿಗೆ ಹಂಗ್ ಬರ್ರೆಗೆ ಬರ್ತು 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 ಗಿಫ್ಟ್ ಎಂಟ ಬಂತೆ ಬಣ್ಣಗ ಮಿನಿ ಪಂಡ್ರಡೆ ಅಣ್ಣ ಸಯ್ಯಾಡೆ ಯಾನೆ ಪಿದಾಟ್ನೆ ಬೇರೆ ಎಂಕ್ ಒಂಜಿ ಎಲ್ಲೆ ಒಂಜಿ ಎಡ್ಡೆ ಅಭ್ಯಾಸ ಉಂಡ ಒಂಜಿ ಚೂರು ಪೊಣ್ಣುಲೆ ಅಂತ ಒಂಜಿ ಪಾತೇರ್ಕಂದ ಹಾಕು ಕೆಲವು ಮಾತ ಪನ್ಪೇರು ಪೊಣ್ಣ ಮಾರ್ಲೇರು ಈರ್ಗನೆ ಕೇನ್ವೆ ಬೇರೆ ಇಂಚ ಈ ಕಮ್ಮಿದ ಗಂಗಾಸರ ಮಾತ ಪಂಡ ಪೊಣ್ಣ ಮಾರ್ಲಿ ಇಪ್ಪ ಇಪ್ಪಂದು ಇಪ್ಪಂದು ಎಂಕ ಆಟ ಆಟ ಬುಡೇತಿಯನ್ನ ನಾತು ಬೊಡಿಪದಲತ್ತ ಐಕೆ ಅಂಕ ಅವು ಚಟ ಅವು ಆಟ ಅಂಚ ಇನಿ ಒಯ್ಟೆಲ್ಲ ಸೀರೆ ತುಂಡು ಮಿನಿ ತುಕ್ಕು ಪೊಣ್ಣ ಲೆಕ್ಕ ತೋಜಿದೆ ಅದ ಕುಲ್ಲೊಂದು ಒಂಜಿ ಕೆಂಪುಡು ಒಂಜಿ ಪೊಣ್ಣು ಕೆಂಪ ಪೊಣ್ಣ ಪೊಣ್ಣು ತೋಜುಂಡು ಒಂಜಿ ಪೊಣ್ಣು ಕೆಂಪು ಕೂಡ ಲಂಗ ಪಚ್ಚೆ ತೋಜುಂಡು ಮಾರೆ ಅಪ್ಪ ಬೊರ್ಚ ಇಜ್ಜಪ್ಪ ಪಚ್ಚೆ ತೂಪೆ ಕೈ ತಲ್ಬೋದು ತೂಕ ನಮ್ಮ ಪೊಣ್ಣನ ಕೈ ತಲೆ ಬೋಪುನಂಟು ಈರ್ ಬಂಡಾರ ಕೊನಗ ಬೊಟ್ಲೆಕ್ಕ ಬೊಚ್ಚೇರೆ ಸೀದಾ ಟೆಂಗ್ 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 ಅಂತ ಒಂದೇ ಗೋಲ್ಡ್ ಕೊಟ್ಟಿದ್ದಾವ. ಎನ್ನ ಎಂಚಿನಣ್ಣ ಎನ್ನ ದರ್ಶನದ ಬಳಿ ಹೋಗು ಕುಸಾಲ್ ಬಣ್ಣ ಮೇಲೆ ಬೊಟ್ಲೆ ಚಿತ್ರವನ್ನು ರಚಿಸಿದ ಕಾಣಿ ರೂಪ ಕಾಣಿ ರೂಪ. ಮಾತಾಡಿಸುವೆ ಮುದ್ದು ಮೊಗದ ರಾಣಿ ಹೃದಯವ ಪಣಿಬೇಡಿ ಹೃದಯವ ಪಣಿಬೇಡಿ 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 ರಾಣಿ ಮುದ್ದು ಮೊಗದ ರಾಣಿ ಮುದ್ದು ಮೊಗದ ರಾಣಿ ಓ ಮುದ್ದು ಮೊಗದ ರಾಣಿ ಹೃದಯ ಕಥೆಯ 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 ಹೃದಯ ಕಥೆಯ ಹೃದಯ ಕಥೆಯ ಹೃದಯ ಕಥೆಯ ಪಣಿವೇಣಿ ಪಣಿವೇಣಿ ಪಣಿವೇ ಪಣಿವೇ. ನಿನ್ನೆ ಎಂಜಿನ ನಾಗದಾರ್ಥ ಪನ್ನೇನು ಮನ್ಪೇರು ಪನ್ನೇನಿ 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 ಪನ್ನೇನು ಪನ್ನೇನು ಏನು ಅಭಿನಯ ಮಾಡ್ಕೊಟ್ಟ. ನಿದ್ದೆ ಬರ ಬರದು ಇನ್ನು ನಿದ್ದೆ ಬರ ಬರದು ಬರಿಯನ್ನ ಬರದು ದೇವೇಂದ್ರ. ನಿದ್ದೆ ಬರದು ಉಚ್ಚದು ಕುಣಿವ ಮನ ಉಚ್ಚದು ಕುಣಿವ ಮನ ಉಚ್ಚದು ಕುಣಿವ ಮನ. ಮೆಲ್ತಿನಿ ಮನಸ್ಸು ಮರಳುಗಟ್ಟಿ ಅದ. ತಿದ್ದಿ ರಮಿಸು ತಿದ್ದಿ ರಮಿಸಿ ರಮಿಸಿ ತಿದ್ದಿ ಬಾಜಿ ಪೂಜೆ ಅಂತ ಏಸವು. ತಿದ್ದಿ ರಮಿಸು ಮಿಸು ತಿದ್ದಿ ರಮಿಸು ಜೊತೆಗಿದ್ದು ಮನೋಗರೆ ತಿದ್ದಿ ರಮಿಸು ಎಲ್ಲ ತಿದ್ದಿ ಸುಗಿ ಸುಗಿ ತಿದ್ದಿ ಸುಗಿ ಸುಗಿ ತಿದ್ದಿ ರಮಿಸು ಜೊತೆಗಿದ್ದು ಜೊತೆಗಿದ್ದು ನೋರೆ ನಿದ್ದೆ ಬರಲು ಚಂದು ತಿದ್ದಿ ರಮಿಸು ಜೊತೆಗಿದ್ದು ಮನೋಗರೆ ಮುದ್ದು ಮೊಗದ ರಾಣಿ. ನಿಗ್ಲೆ ರಾಜಕೀಯ ಮಲ್ಪೆರೆ ನನಲ ಉಂತಾದ ಜಾರತ ಇಲ್ಲ ಅವ ಒಂಜಿ ಸೀರಿಯಸ್ ಅಂಡ ಏತ್ ನಲಿಪವಲ್ ಮಾರೆ ಎಂತ ಬೇಗ ತಿಥಿ ಇಜ್ಜ ಬೋಡ ಬೋಡ ಬೊಕ ಬೋಡು. ತೋಗಿನ ತೋಗಿನ ದಿನ ತೈ ದಿನ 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 ತೈ ತಿಂದ ತೈ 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 ಪೂರ ಓಡಿ ಉಂತವ್ನಿ. ಯಾವ್ದು ಯಾವ್ದು? ಎಂಜಿನ ಯಾವ್ಜ ಮರ್ಯಾದೆ ಕೊಟ್ಟು. ತೈ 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 ತೈ. ಅಲ್ಲತ್ತ ಒಂಜಿ ಪೊಣ್ಣು ತಿಕ್ಕುವೆಟ್ಟಿಗೆ ತೈ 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 ತತ್ತ ಇಂಕ ತಾಗೊಂಡು ತಾಗೊಂಡು ನಾನಾಗ ತೈ ತಾಯಿ ಒಂಜಿ ಪೊಣ್ಣು ತಿಕ್ಕುವೆಟ್ಟಿಗೆ ತೈ ತತ್ತ ಇನ್ನೇ ಬಂದ್ಬಿಡಿ. ಎಂಜಿನ ಮುಕ್ತಾಯ ತೈ ತತ್ತ ಅಣ್ಣ ಬಾಗಂತೇಳಿ ನಮ್ಮ ಒಂಜಿ ಚೂರು ರಾಜ ಪಂಚಾಯತ್ಗೆ ಮಲ್ಪುಗ. ಪೊಣ್ಣು ತಿಕ್ಕಿದ್ದೀನಿ ಅಣ್ಣ ಹಿಂಗೆ ಏನು ಈ ಜನ ಮೋಡು ಒಂಜಿ ಇಂತು ಪೊರ್ಲುದ ಪೊಣ್ಣು ಅಂತ ತೋತಿ ಒಂಜಿ ಚೂರು ಯಾನ್ ಪಾತೆರ್ನಾಗ ಇರೆಕ್ ಪಿರವುದ ಒಂಜಿ ಚೂರು ಸಹ ಒಂಜಿ ಸಹಕಾರ ಮಾಡ್ಕೊಡು, ಒಂಜಿ ಸಹಕಾರ ಮಾಡ್ಕೊಡು. ಏತು ಕೊಂಚ ಒಟ್ಟಾರೆ ಮಾತನ್ನ ಡೌಟ್ ಆಪ್ ನಿಂಗೆ ಪಾತೆರ್ನ ಮಾತ ಏ ಡೌಟ್ ಆಪ್ ಏ ಡೌಟ್ ಡೌಟ್ ಆಪ್ ಪಂಚ ಮಾತ ಪಾತೆರ್ ಏನ್ ಪಣ್ಣಗ ಪಾತೆರ್ನ ಯಾವ ಏನು ಗೊತ್ತಿಲ್ಲ. ನಾನು ಈರಿನ ಮಿನಿ ಗಿಚ್ಚಿದ್ದು ಮನೆ ಏನು ಎಂಚಿನ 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 ಒಂತಿ ಒಂತಿ ಹೊರ ಇಲ್ಲಿ ತೀರ್ಥ ಬಿಡ್ತಾನ ಅಪ್ಪಗ ಈ ಅದಕ್ಕೆ ನಾಗ ಬುಡ್ಚಿನ ಎಂಕ್ ಮರ್ಯಾದಿಲ್ಲ ಬುಡಿಯೇ ಮಿತ್ತ ತೆರ್ಪುಡಿ ತೀರ್ಥ ಬಿಡು ಬನ್ನಿ ನನ್ನೆಲ್ಲ ತೀರ್ಥ ಬಿಡು ನನ್ನೆಲ್ಲ ಬಿಡು ನನ್ನೆಲ್ಲ ಬಿಡಿ ಯಾವ ಯಾವ ಈ ತಾಂಡಲ ಉಂಡ ಉಂಡ ಅವು ದಕ್ಕದ ಪೋ ಬತ್ತೊಂಬಲ್ಲ ಏನೇ ಬೋಡ ಅಣ್ಣವರ ಮುಂದೆ ಕೊಡ್ಲಿ ಆ ಬಾರಿಗೆ ಎದ್ದೆ ಅನುಭವ ಉಂಟು ಆದ್ರೆ ಎರ ಪೆಜ್ಜಿದ್ದು ಕೊರ್ದು ಕೊರ್ದು ಆರೆಗೆ ಪಾಪ ನನ್ನವರ ಯಾನ್ ನೀರಿನ ಪೆಜ್ಜಿದ್ದು ಕೊರ್ಪೆ ಅವೇ ಮಂಡಿ ಇಟ್ಟಾಲು ಉಂತಿನಲ್ಲಿ ಪೊಂತೆರ ಪುಜಿಂದ ತೇನಿನ ಜಾಡು ವಾ ಪೊನ್ನೆ ಎಂಕಕ್ಕೆ ಓ ಅಲ್ಪ ಒಂದು ಓಪನ್ ಈ ಓಪನ್ ನೋಡು ಈ ಅವಳೊಂತದ್ದು ಬಾತಿ ಅವಳೊಂತಿಲ್ಲ ಕೈತಲೊಂತದ್ದು ಬಾತಿ ನಿಕ್ಕು ಒಂಜಿ ಒತ್ತಿಗೆ ಬೋಡ ದೂರ ದೂರ ಹಾ ದೂರ ದೂರ ಏತು ದೂರ ಓ ಆತು ದೂರ ಆತು ದೂರ ಕೇಂಡ ಕೆಪ್ಪಿ ಎತ್ತೇನೆ ಕೇಂಡಿ ಕೇಂಡಿ ಹಾಂ ನೇನೆ ಶೀತ ಆತದ ನಿಫಾ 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 ಕಫ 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 ಆತ್ತೆ ನಿನ್ನ ಕರ್ಮ ನಿನ್ನ ಮೂಕ ಬಡಿಯರ ಭೀಮುಲು ಮೂಕದ ಬಡಿ ವಾಸನೆ ಬರ್ಪುಣ ಒಂದು ಓ ಎಂಚ ಬುರ್ಜಿ ಕಕ್ಕೊಟ್ಟು ಎಂಚಿನಂಡ ಎಂಚಿನಂಡ ವಾಸನೆ ವಾಸನೆ ಬರ್ಪುಣ ಒಂದು ಎಂಚಿನ ಓ ನಿನ್ನ ಉಂದ ಯಾನ ದೊಂಕುದು ಜೀಮಿನಿ ದೊಂಕುದನ ದೊಂಕುದಿನ ಬನ್ನತ್ತು ಏರ ಜೋಕುಲು ಏಸಿಗೆ ಮಲ್ದಿರ್ತದು ದೊಂಕು ಬೈದ ಈ ತೊಂದರೆ ಗೊತ್ತೇ ಇಜ್ಜಿ ಓ ಪರ್ಣ ಒಕೆಂಚಿ ನಾವು ಪರ್ತು ಮೂವತ್ತು ಮುಟ್ಟ ಪರ್ತು ನಾದುಂಡದಲ್ಲ ಪೋಪೆ ಬರ್ಯನ ಬರ್ನ ಉನಾದಂದೆ ಬುಕ್ಕನ ಗಂಗಾಧರ ಲೋಭನ ನಿಂತಿನ ಪರಿಮಳ ಹಿಡಿದು ಲೋಭನ ತಿಂತು ಹೊಡೆದ್ರೆ ಸರಿ ಆತು ನಾನು ಸಾಯ್ಪುನು ಮಂಗ್ಯ ಅಂದ ಅವು ಗೊತ್ತು ನಿಕ್ಕ ಪರ್ಣ ಸಾಯ್ಪುಣಂದು ಗೊತ್ತು ಜಿನಿ ನೀ ಏತು ಪೊರ್ಲು ಮಾರಿ ನೀನನ್ನ ತೂನಕೊಂಡತ ಆಹಾ ನಿನ್ನ ಕೆಪ್ಪಟೆ ತೂನಕ್ಕೆ ಕೆಪಟ್ಲ ಇಲ್ಲ ಇಂಚ ಇಂಚ ಬಾತಿಲ್ಲ ಅದು ಹೆಂಗೆ ಚುಚಿದೀನಿ ಏರ್ ಚುಚ್ಚಿ ಜಂಜಿ ಏನಿಲ್ಲ ಏರ್ ಚುಚ್ಚಿ ಬಾಸೆದ ಅಂತಾನೆ ಏರು ಚುಚ್ಚಿ ಯಾರು ಇಂಚನೆ ಅಂಚೆ ಓ ಇಂಚ ಇಂಚ ನಿನ್ನ ಮೋನೆ ಉರುಂಟ್ ರೌಂಡ್ ರೌಂಡ್ ಅದು ಅನ್ನದ ಅಂಚೆನೆ ಅಂಚೆ ಉಪ್ಪುನೆ ಅಂಚವು ಮಂತದಿನ ಉರುಂಟ್ ಹೊರ ಬಂಡ ಅರ್ಥ ಆಗ್ಲಿ ಅಂಚೆ ಉಂಟು ಕೇನಿ ಬೊಗ ನೀನನ್ನು ತೂನಾಗ ಸತ್ಯ ಪನ್ಪೆ ಮೇಲೆ ಯಾನ್ ಇನಿ ಮುಟ್ಟ ಈಟ್ ಪೊರ್ಲುದ ಪೊಣ್ಣನ್ ತೂತಿಜಿ ಆ ನಿನ್ನ ಕಣ್ಣು ಅವ ಅವನೇ ಇದ್ದುದನ್ನ ಯಾರು ಓ ತೀರ್ಥ ಬಂದ್ವಿ ಅಂಗಿ ಯಾರು ಪೊಣ್ಣು ಐಕೆ ಮಾರಿದ್ದೇನು ಕಟ್ಟಿ ಆಯ್ತು ಹಂಗಿದ್ರೆ ಈಗ ನಾಚಿಗೆ ಮಾನ ಮರ್ಯಾದೆ ನಾಚಿಗೆ ಮಾನ ಮರ್ಯಾದೆ ಪೊಣ್ಣುಲ್ಲ ಇದ್ರೆ ಎಂಚ ಉಪ್ಪುಡು ಸಾಯ್ತದೆ ಆತ ನೆರ್ಪೆ ನಮ್ಮ ಏನತ್ತೆ ಅಂತ ಇವರು ಕಚೋಣ ಉಂಟು ಇಂದ ಇಂದ ಓ ಇಂದ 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 ಓ ಸಾರಿ ಕಟ್ಟಿರ ಮೂಕು ಬಿಟ್ಟ ನಿಂಗಾರ ಸುಲಭ ಟಪ್ಪ ಕೊಟ್ಟದ್ದು ಆತ್ಮದ ಬಿಡಿಸೋದು ನಿಕ್ಕು ಟಪ್ಪ ಕೊಟ್ಟದ್ದು ಇಂದು ಅಂಚ ಅಂಚ ಅಂತ ಉಂಟು ಕಟ್ಟೋಡು ಓಡೆ ಕೈ ಪೊಕೆಟ್ ಕೋಪಣ ಕಟ್ಟೋಡು ಎನ್ನ ಕಂತೆ ಕಟ್ಟು ಈಗ ವಾರದ ನನ್ನ ಮುಂಡು ನೋಡಿ ಬಾರ ಬರುವೇರು ನಾಡೋದು ಬರುವೇರು ನಾಡ ಬತ್ತಿನ ತೆಂಗಿದಿಕ್ಕುವೆ ಕೆಟ್ಟ ಅಭ್ಯಾಸ ಉಂಟು ಸಹಿ ಕೊಡು ಅಂದು ಅವತ್ಯ ನೀನಂತ ಉಣಗು ತೊಡೆ ಪುಟಿ ಮಾರಾಯ್ತು ಪಾತ್ಯರ್ಗ ಪಾತ್ಯರ್ಗ ಅಂದೆ ಏತು ಪೊರ್ಲುಯ ಆ ನಿನ್ನ ಮೂಂಕು ಆಹಾ ಅವು ಕಾಯನ ಗೊಂಕು ಆ ನಿನ್ನ ಗಳ್ಳ ಇಲ್ಲ ಅಚ್ಚಿನ ಬೆಲ್ಲ ಎಲ್ಲ ಸಾಹಿತ್ಯ ಆ ನಿನ್ನ ಮುಂಡ ಅತ್ತಪ್ಪ ಜೋನಿ ಪೊರ್ಪುಲ್ ನ ಕಂಡ ಬೆನ್ನಿ ಮಾಲ್ಪುಗಾನ ಬೆನ್ನಿ ಮಲ್ಪುಗನ ಕಂಡೋಡು ಕಂಡೋಡು ಅಡೆಪು ಮೂಲೋಲು ಬೊಕ್ಕ ಮೂಂಕುಡ್ದು ಚಿರ್ತ್ ಬಾಯಿ ಬಾಯಿನ ಮಿತ್ತು ಪೊರ್ಬು ಇಚ್ಚಿನಯ್ಯ ಚಿರ್ತ್ ಬಾಯಿ ಮಿತ್ತು ಪುರ್ಪು ಪೊರ್ಬು ಮೂಲು ಆ? ಮೂಂಕ್ ಮೂಂಕ್ ಇದು ಬಾಯಿದ ಮಿತ್ತತ್ತಿ ಕಣ್ಣದ ಮಿತ್ತು ಪುರ್ಪು ಅಂದ್ ಬಾಯಿದ ಮಿತ್ತು ಮೀಸೆತ ಅವು ಇಂಕೋಲ ಒಂಜಾಂಡ ಪುರ್ಪು ರಡ್ಡು ಪೊರ್ಬು ಕರ್ಮ ನಿನ್ನ ಕರ್ಮ ಪುರ್ಪು ಸಿಗಲ್ಲ ಕಟ್ಟ ನೀನು ಹಾ, ಅವೇ ಬೊಕ್ಕ ಮರೈತಿ ಆ ಆ ನಿನ್ನ ರಡ್ಡು ಕೈಕುಲೆ ತುನಕ ಭಾರಿ ಖುಷಿ ಆಪುಂಡು ಕೈಡ್ದು ಚೂರು ತಿರ್ತಿ ಯಾವ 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 ಮಾತ ಉಪ್ಪುನವುಲೇ ಉಂಡು ಈ ಐನು ಪಿರ ಅವು ಅಂಚ ಇಂಚ ಅದು ಪನ್ಪಿನ ಅಗತ್ಯ ಇಜ್ಜಿ ಹಾ. ನಾ ಒಟ್ಟು ಬಂದು ನೀ ಮಾತ್ರ ಪೊಣ್ಣತ್ ಮಾರೈ ಈ ಪೊಣ್ಣುಲತ್ತ ಅಲ್ಲ ದಾಂಡೆ ಅವು ಈ ಮಿತ್ತದ ಮಿತ್ತದ ಎಕ್ಸ್ಪ್ರೆಸ್ ತ್ರೀ ಹಾ? ಎಕ್ಸ್ಪ್ರೆಸ್ ತ್ರೀ ಎಕ್ಸ್ಪ್ರೆಸ್ ಅಪ್ಸರೆ ಅಪ್ಸರೆ ನೀನು ಅಪ್ಸರ ಸ್ತ್ರೀ ಅವು ಎಕ್ಸ್ಪ್ರೆಸ್ ತ್ರೀ ಯಕ್ಷ ಸ್ತ್ರೀ ಅಪ್ಸರ ಸ್ತ್ರೀ ಅಪ್ಸರ ಆಪು ನೀನು ಮಾತ್ರ ಬರೋಡು ಈ ನಾಲೈಗು ಬಜೆ ಮುಟ್ಟದು ಜೀರ ಅಂತ ಏನು ತೀರ್ನಾಥ್ ಭಜನೆ ಆಗ್ತದೆ ಅಂಡೆಲ್ಲ ಸರಿ ಅವು ಬಜೆ ಆಯ್ತಾ ಬಜೆ ಆಯ್ತು ಬಜೆ ಬಜೆ ಭಜನೆ ಅಂದ್ರೆ ಗೋಲಿ ಅವು ಭಜನೆ ಅವು ನನ ಮುಟ್ಟದ್ದು ದಾಲ ಪ್ರಯೋಜನ ಇತ್ತು ಗೋಲಿ ಭಜನೆ ಗೋಲಿ ಬಜೆ ಆಗ್ತುಂದು ನೀರುಳ್ಳಿ ಬಜೆ ಅವಡ ಅವು ಆ ಒತ್ಯ ಇಂದು ನಿನ್ನನ್ನು ತೂನಾಗ ಎಂಕ್ ಮಾತ ದುಂಬುದ ನೀನೇ ಪಾಪ ಬೇರೆ ದುಂಬುದ ಇದು ಏನನ್ನು ತೂಯಿನೇ ಸೂರು ಈಗ ದುಂಬುದೇನು ಅದು ದುಂಬುದ ಎನ್ನ ಜೀವನದ ನೆನೆ ಪಾಪ ನಿಜ ಅಂದಯ ಆ. ಏನು ಸಾಧಾರಣ ಈತ್ ಬುಳೆದು ಈತ್ ಮಲ್ಲೆ ಆತ ಮಳೆ ಸತ್ಯ ಪನ್ಪೆ ದೇಬೇರ್ ನಾಜ ಎನ್ನ ಜೀವನೋಡು ಒಂಜಿ ಮದಿಪೆ ಪನ್ಪುನ ಸಾವು ನನಲ ಆತುಜಿ ಗೊತ್ತುಂಡ ಅವಿಂಚಿನ ಮದಿಮೆ ಪನ್ಪಿನ ಸಾವು ಬಂಡ ಅವು ಒಂಚದಿ ದಿಂಜ ಪ್ರಾಯ ಆದ ಬುಕ್ಕ ಮದಿಮೆ ಅಪ್ನಿಗೆ ಸಾವು ಇದು ಆತು ಪ್ರಾಯ ಅಂಡ ಅಂದಿ ನಿಕ್ಕ ನಲ್ಲ ಸಾವಾತು ಜಪಂಡ ಅಂಚ ಸನೇ ಪನಿಕ್ ಇಂಕ್ ಸಾವು ಪೊಣ್ಣು ತಿಕ್ಕು ಜತ ನಿಕ್ಕ ಈ ಮೂಂಕು ಮುಟ್ಟ ಪರ್ಪುನ ಕುಡ್ಚಿಯಲಾಗ ವಾ ಪೊಣ್ಣು ಕೊರ್ಪೇರುಂದ ಅವಡೆ ಅಕ್ಲಿ ಮರ್ಲು ಬತ್ತೋಡು ನಿಕ್ಕು ಪೊಣ್ಣು ಕೊರ್ಪುನೇಡು ಲೋಕದ ಕ್ರಮ ಅವು ಎಂಜಿನವು ಅವು ಪರ್ಪುನ ನಾನ್ ಪರ್ಪೇನೋ ಪರ್ಪೇನೋ ಸುಲೋಕೇನು ನವ್ವಿ ಅಪ್ಪಗ ಪೊಣ್ಣು ಕೊರ್ಪುಜಿ ఒక ಮರ್ಲು ಬತ್ತೋಡು ಕೊರ್ಲೆ ಮದಿಮೆದ ಮನದಾನಿ ಪರಿಹಾರ ಶುರು ಮಾಡ್ತಂದ ಆಯ್ತಾ ಸೈಪೇರು ಅದು ಅವು ಆ ಹಣೆಟ್ಟು ಬರೇನ ಆ, ಅವ್ವ ಹಣೆಟ್ಟು ಬರೇನ. ತೆರೆಯೋಡು ಪರ್ಪೇನ ಪರ್ಪುನ ಏತ್ ಜನ ಮದಿಮೆ ಬುಕ್ಕ ಪರ್ಪುನ ಉಂತಾಯಿನಜ್ಜಿ ದಾದನ ಗೊತ್ತುಜಿ ಬೊಕ ಅಡ ಪರ್ಪ್ ಇದು ಒರಿ ಪರೊಂದುಲ್ಲೆ ಮೂಂಕು ಮುಟ್ಟ ಪರ್ಪೆ ಎಂದು ಗೊತ್ತು ನೆಡು ಬೊಕ್ಕ ಪೊಣ್ಣು ಕೊರ್- ಪರದಿನ ಏರಿಯಾ ಎಂಕು ಗೊತ್ತು ಈ ಬೊಕ್ಕ? ಪರ್ಪುನ ಪೊಣ್ಣು ಕೊರುವೇರಾ ದೇಂದ್ರೆ ಪರ್ತೈತೆ ಬೇರೆ ಅವು ಈ ಪರ್ಪುನೇನು ಬರ್ತದತ್ತ ಒತ್ತತ್ ಬುಕ್ಕ ಇನ್ನು ಅವು ಮಿತ್ತದ ಓ ಅವನ ಬೇತೆ ಅವು ಸುರಪಾನ ಅಂದು ಬರ್ನ ಸುರಪಾನ ಏನ್ ಬರ್ನ ನಿಂಗೆ ಮೂಕು ಮುಟ್ಟ ಪರ್ತಿ ಕುಡ್ಚಿಲಿ. ಕಮ್ಮಿದ ನಿಂಗಿದೆ ಕಮ್ಮಿದ ನಿಂಗೆ ನಟ ಕುಂತೆ ನಾಲ್ಕು ಕುಂತೆ ರಾಪು ಅವು ಅಂಚನೆ ಮಲ್ಲ ಮಲ್ಲಕಲು ಸಹಿತನ ತೀರಿ ಹೋದರು ಬೊಕ್ಕ ವೈಕುಂಠರ ಎಂಜಿನ ವೈಕುಂಠರಾದರು ನಿಧಾನ ಹೋದರು ದೇವರ ಪಾದ ಸಂದಿದರು ಹಾ. ಎಣ್ಣೆಲ್ಲ ಕತ್ತಿನ ಪಾಪದ ಸಹಿತನ ಕೊಟ್ಟಾಯಿ ಗಟ್ಟಿ ಮಣ್ಣು ಹಿಂದೆ ಸನ್ನಿ ಮೀರಿಂಡು ತೆಡ್ಲ ಹಾಕೊಂಡು ಇಂದೇ ರಾಜಕೀಯ ಬೇರೆ ಅಂದ ಹಾ ಐಕ್ ಅವು ಸೈ ಬೂಟು ಉಂಬಾಲೆ ಎಂಕ್ ಪೊಣ್ಣು ತಿಕ್ಕಿನತ ಓ ಬೇರೆ ಅಂದ ಅಂದ ಜವನಿರುವಣ್ಣ ಪೋಡಿಗೆನ ಈ ಎನ್ನ ಕೈತಲೆ ಬರಸು ಕೋಪ ನಿಜ ಪೊಣ್ಣು ದಿಕ್ಕುಜಿ ದಿಕ್ಕುಜಿ ಪಣ್ಣು ದಿಕ್ಕುಜಿ ಪೊಣ್ಣು ಕುರಿಯರ ಏರ ದೇವಾ ಅಂಚ ಅಲ್ಲೊಂದು ಅವಸ್ಥೆನ ಪೊಣ್ಣು ಎಂಕ್ ತಿಕ್ಕಿನತ ಓಡು ಕೇಳಿ ಓಟು ಎನ್ನ ಎದುರೇ ಉಂಡು ಆ? ಏರಿ ಕೇಳಿ ಏರಿಯಾ ಈಯೇ ಏಯ್! ಈ ಎಂಜಿ ಎಲ್ಲಿಯ ಮನಸ್ಸು ಮಲ್ತದೆ ಆವು ಪಂಡದು ಏನಾನು ಈ ಆವು ಪಂಡ ಯಾನ ನಿನ್ನನ್ನು ಪಾಣಿಗ್ರಹಣ ಅಪ್ಪೆ ಅವೇ ಜೀರ ಪ್ರಾಣಿಗ್ರಹಣ ಅವು ಮುಖ ಗೊತ್ತು ಬಂತೆ ಮಲ್ಲ ಬಲ್ಲ ಶಬ್ದ ಮತ ಪಾಡೊಚ್ಚಿ ಮುಖ ನಿಕ್ಕ ಕರಿಯಾಣಿ ಮಲ್ಪದು ಕೊರಿಯರೆ ಈ ಒಡೆ ನಡೆದು ಸಾಧ್ಯ ನಿನ್ನಡಿ ಈ ಓಡತ್ತು ನೀ 10 ವರ್ಷ ಪೋಣ ನಿನ್ನರ್ದು ಕರಿ ಮಣಿ ಬಿಡು ಅಂದೆ. ಒಲ ಕಟ್ಟಿನೆಲ್ಲ ಕೊಂಡದು ಮಾರ್ದು ಪರ್ವೈ ಐಕೆ ಬೋಡದು ಇತ್ತೆ ಒಂಜಿ ಮದಿಮೆ ಅನ್ಕೊಂಡು ಒಂಜಿ ಯಾವಡತೆ ಬೋಡತೆ ಮೇಲೆ ಕರಿಯಂತ ಪಗತ್ತಿಗೆ ಹಾ. ಒಂಜಿ ತುಂಡು ಶುಂಠಿನ ಕೊಂಡದ್ದು ಪಕ್ಕದ ಅಲ್ಲಡಿ ಕಟ್ಟಬೇಕು ಮಂಜಲ್ದ ಕೊಂಬುತಿ ಕಂದು ನಾನು ಐಕ್ಕಲ ಇಜ್ಜ ಆ. ಐಕ್ಕಲ ಇಜ್ಜ ಅಂಚಾದೆ ಇನ್ನ ನಾನು ಮದಿಮೆ ಅವರನ್ನಿಲ್ಲ ಎಂಚ ನಿನ್ನ ಒಂಜಿ ಅಭಿಪ್ರಾಯ ನಿಕ್ಕಿತ್ತೆನ ಉತ್ತರ ಬೋಡ ಈ ಇತ್ತೇನ ಮದಿಮೆ ಅಪ್ಪ ಹ್ಮ್ ಮದಿಮೆ ಅಪ್ಪ ಹ್ಮ್. ಮದಿಮೆ ಅಪ್ಪನೇಕ್ ಎನ್ನ ಅಭಿಪ್ರಾಯ ಎನ್ನ ಉತ್ತರ ಬೋಡು ಹ್ಮ್. ಎನ್ನ ಉತ್ತರ ಒಂಜಿ ಹ್ಮ್. ನಿಕ್ ಮದಿಮೆತ ತೀರ್ಥ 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 ಅಂತ ಮೋನೆಗೆ ಯಾವ ತೀರ್ಥ ಹಾ. ತೀರ್ಥ ಅತ್ತವು ಹಾ. ಅವು ಆಸ್ಟರಿಸ್ ಉಬ್ಬಿನತ ಹಾ. ಅಮೃತ ಸಿಂಚನ ಛೀ! ಅಮೃತ ಸಿಂಚನ. ಬಾಬಾಜಿ ಜನ್ಮದ ಪುಟ್ಟನಾಯ ನಂಬಿ ನಾ ನಾಚಿಕೆಟ್ಟನಾಯಿ ಜೈ ನಾ- ಮಗ ಉಪ್ಪಿನೆಲ್ಲ ನಕ್ಕುವೆ ನಕ್ಕಿನಿ ಈ ಓಡೆ ಉಬ್ಬಿನಿ ಒಡ್ಡಿನ ಮುಸುಂಟೆ ಒಪ್ಪಿನಿ. ಅಂದೆ ನನ್ನ ಮುಸುಂಟು ನಾಕಿ ನೀವು ಉಬಿನ ನಾಕಿನ. ಉಬಿದೆ ನಿನ್ನ ಮುಸುಂಟೆಗೆ ದೈನೆ ದೆತ್ತ ನಾಕಿನತೆ. ಅವು ಉಬಿನ ನಿನ್ನದ ಬೆಂಕನೇರ್ನ. ಆಚಿಗೆಟ್ ನಾಯಿ. ಎಂಕಿತ್ತೆ ಈ ಉಬಿನೆ. ಏನಾನ ಈ ಸರ್ತಿ ಬುಡು ಬೇರೆ ಕಲ್ಲಟೆ ಮಾತ ಬೊಡ್ಚಿ ಈಲ ಎಲ್ಲ ಪಂಚಾಯತಿಗೆ ಮಲ್ತು ಒಂಜಿ ಕಡೆ ಕೊರ ಒಂಜಿ ಆಪುಂಡ ತುಲ. ಇಂಚಿನವು ಮದಿಮೆ ಆರೆ ಸಾಧ್ಯನೇ ಇಜ್ಜಿ. ಮದಿಮೆ ಆಯ್ತಿಂದ ತೊಂದರೆ ಇಲ್ಲ ಎಲ್ಲ ಕಂಡನಿ ಪುಡಿಯತ್ತಿಲಕ್ಕ ನಿಪ್ಪೊಲ್ಯತ ಪಾಡುವೆತ್ತೆ ಎಂಚಿನವು ಮದಿಮೆ ಆಯ್ತಿನ ಕಂಡನಿ ಪಡಿದಿಲ್ಲ. ಇಲ್ಲ ಪಾಡುವ ಕೈ ತೆರ್ತು ಪಾಡುವೆ. ಓ ಬಿಟ್ಟು ಪಾಡುವ. ಎಂಚಿನವು ಅಪ್ಪಗ ಒಂಜಿ ಆಣುಲೆಗ ಮರ್ಯಾದಿದ್ಯಾ ಒಂಜಿ ಏರು ಪದ ಕೊರ್ಪನ. ನಿನ್ನ ನಾಮ ಭಂಗ ಮಲ್ಪೆ. ಮಾನಭಂಗ ನಾಮಭಂಗ ನಾಮಭಂಗ ಒಯ್ಪು ದಾದೆಯ ಮಾ నీకు ఉంతిన ఉంతెరా నీ వైపు నీకు ఉంతిన ఉంతెరా పోపನೆಜ್ಜನ ನಡಪಿ ಎನ್ನ ಅಮ್ಮೇರು ಕಾತೊಂದು ನಿನ್ನ ಅಮ್ಮೇರು ಕಾತನೆ ಎಂಕೇರ್ಲಜ್ಜಿ ನಿನ್ನ ಅಮ್ಮೆ ಈ ಮಾತೆಲ್ಲ ಮುಕ್ಕುದ್ ಮುಕ್ಕುದಿನ್ ನಿಂದದಾಯ್ತು ಅಂದೆ. ನಿನ್ನ ಅಮ್ಮೇರೆ ನೆರಿಯೇನ, ನಿನ್ನ ಅಪ್ಪಗೆ ಬಿಲೆ ಕಟ್ಟೇನ, ನಿನ್ನ ಧರ್ಮೋಣಿಯನ್ನ ಅವಹೇಳನ ಮಲ್ತೇನ, ನಿನ್ನ ದೇವರನ ಬಗ್ಗೆ ಬೊಡ್ಚನ್ನ ಬರೆಯದ್ ಬಾಡಿಯನ, ನಿಕ್ಕದಲ್ಲ ಪೆದಂ ಪಂಡೇನ, ನಿನ್ನ ಗಿರಾಯಿಗೂ ಕೇಂದೇನ ಅಂದ ಕೇಂದ್ರ ಅಂದ ನಿಂಚಿನ ತತ್ತದ ಬಾತೇರಿ ಮಾತಿ ಮೇಲ ಮದಿಮೆ ಆಪನ ಆಪುಜಿ ಆಪುಜಿ ನೆಕ್ಕರ್ ಬಂತು ನಿನ್ನ ಒಂಜಿ ಕೇನುಡು ಒಂಜಿ ಕ್ರಮ ಉಂಟು ಏರಿ ಏರಡ ಕೇನುಡು ಒಂದು ನಿನ್ನ ನಿನ್ನ ಹಣೆ ಬರದ ಅದೇ ಯೋಗ್ಯತೆ ಎನ್ನ ಯೋಗ್ಯತೆ ನಿನ್ನ ಹಣೆ ಬರದ ದಿನಕ್ಕೂ ಮುನ್ನೂರು ಸಂಬಳದ ಇಲ್ಲ 30 ಲಕ್ಷದ ಗಾಡಿನ ಬೋದು ಕೇನೇರವಲ್ಲಿಂದ ಅಲತ್ಯತ ಕೇನುಲೆ ದೆತ್ತೊಂಡ್ಬೇನ ಬಿಡ್ಪಣ್ಣದ ಆಗತ್ತೆ ನಾವು ಆಯ್ ಗಾಡಿದಂಗರ್ದೆ ಉರೇ ಬಕ್ಕೇರೆ ಬಿಡ್ತೀನಿ ನಾವು ಆಯ್ ಕಾರ್ತೊಂಡ ಮೇಲೆ ಅಂದ ಅಂಚಾಗಿ ಇದು ತಿಕ್ಕುಜಿನಿ ಆಪುಜಿಯ ತಿಕ್ಕುಜಿನ್ ಗೊತ್ತುಂಡು ಅವೇ 30 ಲಕ್ಷದ ಗಾಡಿ ನಂಗೆ ದೆತ್ತೊಂಡ್ರೆ ಆಪುಜಿನ್ ಗೊತ್ತುಂಡು ಆಂಡಳವರ ಬುಡ್ತು ತೋಳಿಯತ್ತ ಹೊರ ಬುಡ್ತು ತೋಳಿಯತ್ತ ಬುಡ್ಪಾಬಾಣ ನೀನ ದೇರ್ಪೋಚಿಲ್ಲ ಬಲಯ ಬಲಯ ಕೈ ತಡೆ ಬಲಯ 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 ಕೈ ತಡೆ ಬಲಯ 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 ಕೈ ತಡೆ ಬಲಯ ನಿನ್ನ ಪೊರ್ಲುಗು ಮರಲಾದ ನಿನ್ನ ಪೊರ್ಲುಗು ಮರಲಾದ ಕೈ ತಡೆ ಬಲಯ. ಬಲಯ ಕೊನ್ನಾಗಲ ಮನಸ್ಸೆತ್ತಿನ ಬೇರೆ ಸುರುಕು ಮಾತ್ರ ಒಂದು ಅಂಟು ಮಾಡ್ತೀನಿ ಅಂಚೆ ಆಯ್ಕೆ ಕಾರ್ ಹಿಡ್ದೆ ಶುರು ಮಾಡ್ತದ ಒಂಜಿ ಪತ್ತು ಆಹಾ ಓಯ್ ಯಜಮಾನ್ರೆ ಪಚ್ಚೆ ಸೀರೆ ಎತ್ತಿನ ಅವೇ ತೋರ್ತು ಗುಮ್ಮಲ್ ಬಾಗತ್ತಿನ ಅವು ಇಟ್ಟದ ಪೊನ್ನುಲ್ ಮಾತ್ರ ಅಂಚನೆ ಮಧ್ಯಾಹ್ನ ತುಂಬೆ ಮೂಜ್ ಬಾಗಪ್ಪ ಅವೊಂಜಿ ಇತ್ತದ ಪೊನ್ನುಲ್ ಒಂಜಿ ಅಭ್ಯಾಸ ಆತು ನಾವು ಉಲಾಯಿ ತುಲಾಯಿ ಪಾಡಂಬ ಇದು ನಾದಿಪ್ಪು ನೆತ್ತ ಉಲಾಯಿ ವಾ ಬಣ್ಣದೈತು ಆಹಾ ಕಾರು ಕಾರು ನಂಡ ಸಾ ಪೂರ ಬೇರೆ ಆಹಾ ಗಂಟೆ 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 ಬೆಣ್ಣೆ ದಕ್ಕಲ ಗಂಟೆ ತಲೆ ಕೊಂಡು ಐದು ಬುಕ್ಕ ಸೊಂಟ ಆಹಾ ಸೊಂಟ ಏರ್ ನಮ್ಮ ನಮ್ಮನ ಗಂಟ ಅಯ್ಯೋ ಐದು ಬುಕ್ಕ ಕೈ ಕೈದು ಬುಕ್ಕ ಮೋನೆ ಉರಿ ಬಳೆಯ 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 ಬಳೆ ಬಳೆಯ ಬಳೆ ರಾರ್ಯಾ ರಾರ್ಯಾ ಒಂದು ತೆಲುಗುದ ಬರಬಹುದು ಬೆ ಆಹಾ ಸೊಂಟ ಆಹಾ ಕೈ ಸೊಂಟದ ಈಸಿಯ ಬೇಡ ಆಹಾ ಹೋದೆಯ ದೂರ ಓ ಜೊತೆಗಾರ ಸೇರಲು ಬಂದಾಗ ಬಾ. ಗ ಗಗನದಲ್ಲಿ ಮಳೆಯ ದಿನ ನ ನ ನ ನಂಬಿದೆ ನಿನ್ನ ನಾಗಾಭರಣ ತಾಯೋ ಕರುಣಾಮಯ ನನ್ನ ನ ನಾಕೆಂತಿನೊಂದಿ ನಾಕು ನಿನ್ನ ಅಮ್ಮೆ ಪುನಗೆ ನಾಟು ಉಂಡು ನಾಟುಂಡು ನಾಟುಂಡ ಹಾ ನಿಕ್ಕ ನಾನ್ ನಂದಿನಿ ಬೇಗ ಬಗುಳ್ಳಿ ನಿಧಾನ ತಿರ್ಗ್ಯಾರ ಬರ್ತೀನಿ ಹಸೆಗೋಲಿಗೆ ಬಂದೀನಿ ಒಣ್ಣನ ತಾಯೇ ಒಯ್ಪೋಣಿ ಹೇಳುತ್ತೀನಿ ಏರು ಮೂಜಿಗಾಸ್ತ ತಪ್ಪ ಓರ್ಲ ಬಾರ್ದ ನರ್ಸಿಂಗ ಓ ಮೂಜಿಗಾಸ್ತ ಇದೆಲ್ಲ ಮಾತ ಏನಿನ ಎಲ್ಲ ಬುಕ್ಕರು ಹಿರಿಯ ಪುಚ್ಚದ ಎಂಕ ತಾಲ ಒಟ್ಟಿ ಎನ್ನ ಸೇವೆ ಅಂದ ದಾಗೆ ದೊಡ್ಡ ದೊಡ್ಡ ಚಿಕ್ಕ ಎಂಜಿನ ಹೆಂಚಿನ ಹ? ಹೆಂಚಿನ ಒಣ್ಣು ಒಟ್ಟಿ ತಿಕ್ಕೊಂಡು ಅಂತ ಕೈ ಮಾಡು ನಾನು ಸ್ವಲ್ಪ ದಾಯ್ತಾನೆ ಏನು ಓ ನಿಕ್ಕು ತಾಲ ಕೊಟ್ಟೆ ಚೆಂದಿ ಯಪ್ಪೋ ದಾಯ್ತಾನೆ ಬೊಕ ಯಾರು ನಿನ್ನ ಅಮ್ಮ ಈ ಸರ ಆಯ್ತು ಇಂತ ನಮ್ಮನು ಬಾಳ ಗೊತ್ತು ಜನ ಲೆಕ್ಕ ಆಗ್ತೀವಿ ಏ ಓ ಅಜ್ಜಿ ಓ. ಆಜಂತ ಪುತಾರಲ್ಲ ಈಶ್ವರ ಹೆಂಗೆ ಕಮ್ಮಿ ಆಗ್ಕೊಡ್ತಿ ಆಜಾನು ನಾನು ಐಕ್ ಹೆಂಗ್ ಬೆಚ್ಚ ಇಡ್ಲಿ ಇವ್ರ ಬೇಕವು ಅವು ಬೇಕ ಈ ಸರನ್ನೇ ಅದೇ ಆಯ್ತಾ ವಿಷಯ ಗೊತ್ತು ಎಂಚಿ ನಿಂಗೆ ಗೊತ್ತು ಬಲಿ ಏರ್ ಗೊತ್ತು ಚ ಮಾಮಿನ ಮಗಳ ಓ ಏನು ಎಲ್ಲ ಒಂದು ಹಾ ಹಾ ಎನ್ ಎಂಕ್ಲಿ ಅವು ನಿಕ್ಕು ಎಂಚ ಮಾಮಿನ ಸಂಬಂಧ ಒಂಜಿ ಬನ್ನ ಮಗ ಆ? ನಿನ್ನ ಎಂಚ ನಿಕ್ಕು ಮಾಮಿನ ಮಗಲು ಎನ್ನ ಹಾ. ಅಮ್ಮೇರ್ನ ಹಾ. ಅಮ್ಮೇರ್ನ ಕಿಷ್ಟ ಏರು ಕುಟುಂಬ ನಿಕ್ಕ ಹಾಕಲೆಗ ಅಥವಾ ಏನು ಕೊರರು ಮರಪುಲ ಅಂಚ ಅಮ್ಮೇರ್ನ ಹಾ. ಮೆಗ್ದಿನ ಮಗಳು ಮೆಗ್ದಿನ ಮಗಳು ಹಾ ಅಂದಿಗೆ ಅಂದಿಗೆ ಅವನ ರಕಲ್ನ ಮಾಮಿನ ಮಗಲ ರಾವಂಡೆ ಅಂಚ ಆದಿಪ್ಪು ನಿಕ್ಕಲ ನಿಗಂಟಿಜ್ಜಿ ಅಂಚ ಮಾಮಿನ ಮಕ್ಕಳು ಎಂದರೆ ಹಾ. ಎಂಕ್ಲಿಗೆಲ್ಲ ಬರ್ಪಿ ಬುಧವಾರ ಬುಕ್ಕದ ಐತಾರ ತಾನೆ ಎಂಕ್ಲಿಗೆ ಒಂಜಿ ಕರ್ನಾಟಕ ಉಂಡು ಕರ್ನಾಟಕ ಕರ್ನಾಟಕ ಉಂತೊಂದು ಪಾತ್ರೆ ಕರ್ನಾಟಕ ಅಂಡಿಚ್ಚಿ ಕರ್ನಾಟಕ ಉಂತೊಂದು ಪಾತ್ರೆ ಉಂತೊಂದು ವಾತಿರ್ರು ಕರ್ನಾಟಕ ಇಚ್ಚಿನ ಕನ್ನಡ ಕನ್ನಡ ಕನ್ನಡದ ನಾಟಕ ನಾಟಕ ನಾಟಕ. ಕನ್ನಡ ನಾಟಕ ಹಾ. ಎಂಚಿ ಹೌದು ದುರ್ಸುವಾಸನೆ ಸೀರೆ ದುರ್ಸುವಾಸನೆ ಬೆದ್ರು ಉಂಡೆಲು ವಾಸನೆ ಪದೇ ಪದೇ ದುರ್ಸುವಾಸನೆ ಇರುಂಡೆ ದುರ್ಸುವಾಸನೆ ದುಸ್ಸಾಸನೆ ದುರ್ಸುವಾಸನೆ ಹಾ. ಆಯೆ ಸಾರಿ ವೈಪುನ ಸೀರೆ ವೈಪುನ ಸೀರೆ ಆಯೆ ಸೀರೆ ವೈಪುನ ಸೀರೆ ತಪ್ಪೋಚಿ ಬಗಲ್ ಬಗಲ್ ದುರ್ಸುವಾಸನೆ ದುಸ್ಸಾಸನೆ ಮಣ್ ಮಂಡೋದರಿನ ಸೀರೆ ವೈಪುನ ಮಂಡೋದರ್ನತ್ತ ನಿನ್ನ ಸಿದ್ದಪ್ಪಿನ ಗುಲಾಬಿನ ಎನ್ನ ಕುಟುಂಬದಕ್ಕಲ ಮಾತ ಪುದಾರ ಅನ್ಬಾರಿ ಅರ್ಬು ಮಂಡೋದರಿ ಏರ್ಬೆ ಮಂಡೋದರಿನ ಸೀರೆ ಮಂಡೋದರಿ ರಾಮನನ್ನ ಬುಡೆದ್ಯಾ ಅವು ರಾಮಾಯಣಂದು ಈ ಪಾತೇರ್ನ ಮಹಾಭಾರತ ಅಪ್ಪ ಇತ್ತ ಭಗತ್ತೇರ ಆ ಭಗತ್ತೇರಿ ಈ ಸರ್ತಿ ಈ ಸರ್ತಿ ಭಗತ್ತೇನಿ ಅತ್ತ ಎಂಕ್ಲಂಚನಿ ಗೊಬ್ಬ ವಾ ಮೇಲೋಡು ಮೆನಿಕು ಅವು ಒಂಜಿ ಮೇಲೋಡು ರಡ್ ರಡ್ ಕಥೆ ಇಂಚನೆ ಈ ಪಂಪಿನಿ ಮಹಾಭಾರತದ ಕಥೆ ಐಟ್ ದುಶ್ಯಾಸನೆ ದ್ರೌಪದಿನ ಸೀರೆ ಎನ್ನವು ದುರ್ಶ್ವಾಸನೆ ನಿನ್ನ ದುರ್ಶ್ವಾಸನೆ ದುಶ್ಯಾಸನ ಇಂಚ ಇಂಚ ಬುಕ್ಕ ಕಟ್ಟೊಂಡ್ರೆ ಮಂತ ಇತ್ತ ಗೋಣಿ ಮತ್ತದ ಗೋಣಿ ಮತ್ತದ ಇಂಚ ಇಂಚ ಪುಡ್ಕೆನ ಎಂಚಿನ ನೀರುಳಿದ ಗೋಣಿ ಒಯ್ಪುನ ಒಯ್ಪುನ ಐದು ಕೊಂಬನ್ನ ಒಂದು ಪಾಂಚೋಡಿ ಪಾಂಚಾಲಿ ಪಾಂಚೋಡಿ ಏರ್ನ ಕೃಷ್ಣ ಏರ್ನ ಮಗ ಕೃಷ್ಣ ಗೊತ್ತುಜಿ ಅವು ಎಂಕ್ ಬೇರೆ ಬಾಗಂತೇರ್ ಬಂಡೇರಿ ನಿದ್ರೇಸನ ಬಾಗಂತೇರ್ನ ನಿದ್ರೇಸನ ನಿದ್ರೇಸನ ಅಂದೆ ನಿರ್ದೇಶನ ನಿದ್ರೇಸನ ಅಂದೆ ಅವು ಸುರು ಬರ್ತಲಕನಂತ ಗೆತ್ತದ ಬುಕ್ಕ ಪನ್ಪುನತೆ ಅವು ನಿದ್ರೇಸನ ಅಂತ ಏನ್ ಬೇರೆ ಆರ್ ಬಾಗತೇರಿ ಮುರಾಣಿ ಬಂಡೇರಿ ನಿಕ್ಲಿ ಮುಲ್ಪ ಒಂದು ನಿಕ್ಲಿಗೆ ನಿಕ್ಕಿದ್ದಿಲ್ಲ ಮುಲ ಅಂದೆ ಅವು ತೇಳೆ ಸೊರಜಿ ಅವು ಪುಡ ಹೊಡ್ದಾಂಡ ನೀರು ದಲ್ಪ ಸ್ವರ ಪುಡ ಹೊಡ್ದಾಂಡ ನೀರು ದಲ್ಪಬೋದು ಬೊಬ್ಬೆ ಬಾಡು ಜಪ್ಪುನ ನೀರು ದಲ್ಪ ಅಂಚಿಂದಿತ್ತೇವೆ ಅಲ್ಪ ಕನೀರ್ಗೆ ನೀರು ಜಪ್ಪುಂಡತ ಅಲ್ಪ ಅಂಚ ಬರ್ತದೆ ಎಂಬಾಳು ಯಾನೆ ಅಂಚ ಸೀರೆನ ಪತ್ತನಾಗ ಆಳು ಬುಡಿ ಬುಡಿ ಬುಡಿನ ಬೊಬ್ಬೆ ಆಡ್ನೆ ಅವ ಎಂಕಲ್ನ ಕತೆ ಬೇರೆ ಈರ್ಪೊಲಿ ಚೂರು ಬರಿಟು ಕುಲೊಂದು ಈತೆಯನ್ನ ನಿರ್ದೇಶನ ಅಂದು ಮಗ ಎಂಚೆ ನಾವು ನಮ್ಮ ಅಕೇರಿತ ಜತನು ಈ ಪನ್ನ ದ್ರೌಪದಿ ಪ್ರಕಾರನೇ ಜತನು ನಮ್ಮ ಕೀಚಕ್ಕನ ಪ್ರಕಾರನೇ ಜತನು ಏರ್ ಕೀಚಕ್ ಮಾಡ್ತೀನಿ ಕೀಚಕ್ ಕೀಚಕನೇ ಕೀಚಕೆ ಚಾಕಾನ ಚಾಕಾನ ಪದೇ ಪದೇ ನಿನ್ನ ಉಂಟು ಯಾನಿಗೆ ಹೌದಿಲ್ಲ ಆಯ್ತಾ ಹೌದಿಲ್ಲ ಹೌದಿಲ್ಲ ಹೌದೇಳು ಹೌದೇಳು ಬಟ್ ಹೌದಾಳು ನಿಗೆಂತೆ ಹೌದೇಳು ಹೌದೇಳು ಪಾಂಚೋಲಿ ಆತ ಎನ್ನ ದುಶ್ಯಾಸ ನಿನ್ನ ಕನ್ನಡ ಈ ಈ ಸರಿ ಸುರೂಪು ತುಳುನು ಸರಿ ಬಗೆ ಬುಕ್ಕ ಕನ್ನಡ ಕನ್ನಡ ಅಂಚ ನನಿ ನಾನು ದೆಕ್ಕು ತುಂಬ ಬೇಟೆ ಮೇಳ ಕೊಡುತ್ತೇರಲ್ಲ ಅಲ್ಲ ವಾಸಜ್ಜ ನಿಕ್ಕ ಕೈಕಾರ ಬೋಡುಂದಂಡ ಮರ್ಯಾದಿಡು ಪರಪ್ಪುನ ಕೈದು ಪೆಟ್ಟು ದಿನಂದ ಬೋಡುಂದಂಡ ದೊಡ್ಡ ದೊಡ್ಡ ಮೂಲೆ ಜತ್ತದು ಸೀದಾ ಓಡು ನಿನ್ನ ತಪ್ಪತ್ತೆ ಮಗ ನಿನ್ನ ಲೆತ್ತಿನ ಏರಂದು ಬೋಡಿದ್ದೇನೆ ಅಕ್ಲಿ ನೆರಚ್ ಮಾರೆ ಬರ್ತಿ ಬುಕ್ಕ ಎಡ್ಡ ಬೆಲೆ ಅಲ್ಕೊಡು ಇಂಚಿನ ಮಾತ ಮಾತೊಂದು ನಾಯ್ದ ಒಂಜಿ ಮೂಜಾರೆ ನಾಲ್ಕು ಸಾವಿರ ತಿಕ್ಕೊಂಡಂಡೆ ಓಟೆಗಳ ನಾಲ್ಕು ಸಾವಿರ ಮರಳು ಹೊತ್ತೋಡು ಆಜಿ ಸಾವಿರ ಬಂತೆ ಆಯ್ತು ಗಂಟು ಮಾಡ್ತಿ ದೊಡ್ಡ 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 ಈರಿಗೆ ನಾನು ತಪ್ಪಾರ್ಥ ಮಾಡ್ಕೊಂಡ ಜುಬು ಅಂದ ನಾನು ಎನ್ನದಾಲತ್ತ ಈ ಸದರ್ ಈ ಈ ವಾಪರಸಂಗುಡು ಸರಿ ಮಲ್ಲ ಈ ಬಗಲು ಎನ್ನದು ಯಾನ ಸಮ ಉಳ್ಳೆ ಬೇರೆ ಎಂತ ಸಜ್ಜುಲ್ಲ ಅಂತ ಏನು ಸರಿ ಉಳ್ಳೆ ನನ್ನ ಮುಕ್ಕಳು ಮತ್ತೆ ಸೇರಿದೆ ಮಾನಸಿಕ ಅಸ್ತವ್ಯಸ್ತೆ ಮಾಡ್ತೇನೆ ಮಾನಸಿಕ ಅಸ್ತವ್ಯಸ್ತೆ ನಾನು ಬೇರೆ ಅಯ್ಯೋ ಸಜ್ವಾಡ ಮಾನಸಿಕ ಅಸ್ತವ್ಯಸ್ತೆ ಅಸ್ವಸ್ಥೆ ಅಶ್ವತ್ಥೆ ಮಲ್ತೀನಿ ಈ ಅಶ್ವತ್ಥೆ ಮಲ್ತಾನೆ ಅತ್ತ ಮೀ ಅರುಣೆ ಮಲ್ತೀನಿ ಏರೇನು ವಿಷಯ ತೆರ್ಬಿ ಅಂತ ಮಲ್ತೀನಿ ದಾಯ ಗೊತ್ತು ಎನ್ನಾತೆಗೆ ಪೋನಾಗ ಇಂದೇ ಇಂದೇ ಆ ಜನ ಉಂಡತೆ ಬಾರಿ ಶುಭಗಳ ಕಿಂಚ ಕುಲಂದಂತೆ ಆ ಜನ ಪನ್ನೆ ಒಯ್ಪು ಒಯ್ಪು ಯಾನುಳ್ಳೆ ಅಂತ ಗೊತ್ತಾ ಆರ್ಜ ಪಾತಿಯಲ್ಲಿ ಈತೆ ಆರು ಒಯ್ಪು ಒನ್ನೆಗೆ ಒಯ್ಪು ಯಾನ್ ನಿಂದ ಬಂಟೆ ಪೂ ಲಾಗಿ ಲಾಗಿಂದ ಲಾಗಿ ಒಣ ಬುರ್ಚಿ ಬೇನೆ ಹಾಕುದು ಅಂದ ದೊಡ್ಡ ದಳ ಕೊನತ್ತಿನ ಉಂಡಿ ಕುಡ ಕುಡ ಬರ್ತಾನ ಕೆಂಪೆ ನನ್ನ ಮಗ ದಾದ ಮಗ ನಿನ್ನ ಅವಸ್ಥೆ ದಾದ ಯಾನ್ ದಾದ ಮಲ್ತೆ ಈ ದಾಲ ಮಲ್ತಿದ್ದೆ ಗೊತ್ತಾಂಡಿ ಅಂದತ್ತ ಪ್ರಕಾರ ನಮಗಿಂದ ತೀಪೋಪಣ್ಣ ಓಡ್ ಅಜ್ಜಿ ನಿಂಗೆ ಪೋಡಿಗೆ ಹಾಪುನು ಕಾಡ ಸಾದಿ ನನ್ನ ಚೂರು ತುಂಬ ಪೋನಗ ಪಿರೊಂಜಿ ಏರಾಂಡಲ ಬತ್ತದ ಅಂಚಿನ ಉಪದ್ರ ಕೊರಿಯಂಡ ಪನ್ಯರ ಪುಜಿ ಮಗ ಇತ್ತೆ ಎಂಚಲ ನೀರು ಗಿಡತ್ತಾರೆ ಏನೊಂಜಿ ಇನ್ನ ಅರಮನೆ ಮುಟ್ಟೊಂಜಿ ಬುಡ್ದು ಬತ್ತಾರೆ ನೆಡ್ಡೆ ಎತ್ತಂಡಿ ಇಂದು ಇಂದು ಬೋಡ ಸಾದಿ ದಿತ್ತನ ಕಲ್ಲು ತಿಗಲೆ ದಿವಣ್ಣ ಅಜ್ಜಿ ಇತ್ತ ಅರಮನೆಗೆ ಬುಡಡ ಆ ಬುಡ್ಪುನ ಬುಡ್ಪೆ ಬೊಕ್ಕ ನಡು ಸಾದಿಡು ಕೈ ಬುಡಿ ಎರಿನ ಪನ್ಯರಲ್ಲಿ ಪಿರೊಂಜಿ ಏರಾಂಡ ಬತ್ತಂಡ ಪಂಡ್ರಾ ಪುಜಿ ಮಗ ಏರು ಎಂಚಾಂದು ಪಂಡ್ರಾ ಪುಜಿ ಪೋಯವ ಇದು ಅರಮನೆ ಬುಡ್ಪು ಬುಡೋಟಿನ ಆ ಬುಡ್ಕಾವ ಬುಡ್ಕ ಎಂಕ ದಾದವ್ರಪ್ಪ ಇರೇಗಿ ಅಜ್ಜಿ, ಓ. ಈತ್ ಮಲ್ಲ ಸಹಾಯ ಮಲ್ತನಾರು ಇರು ಇರೇನು ಅರಮನೆಗೆ ಎತ್ತೊಂದು ಪೋದು ಹೌದು. ಉಜ್ಜಾಡಿ ಕುಲ್ಲದ ತೂಕುವೇನು. ಓ, ತೂಂಕುವ. ಆ ತೂಂಕುವೆ. ಹಾ. ಬೊಕ ಇರೆಗ್ ತಿನಿಯರ ಮಿಷ್ಟಾನ್ನ ಭೋಜನ ದಾದ ಬೋಡವು ಇರು ಕೇಂಡಿನೇನು ಕೊರ್ಪೆ. ಎಂಕ್ ದಾಲ ಬೊರ್ಚಿ ಮಗ, ನಿಕ್ ಕೊರಡೂಂದು ಮನಸ್ಸುಂಡತ್ತ. ಎಡ್ಡೆ ಮನಸ್ಸುಡು ಬಾರಿ ಭಕ್ತಿಡು ಕೊರ್ಪುಂಡಂಡ. ಎಂಕೊಂಜಿ ಪಿಲತ್ತ ಮನೆಟ್ಟು ಒಂಜಿ ಚೆಂಬು ನೀರ್ಲ, ನಿಕ್ಕೊಂಜಿ ಎಲ್ಲ ಶಕ್ತಿ ಉಂಡುಂದಂಡ ಒಂಜಿ ತುಂಡು ಪೂಲ. ಐಟ್ಲ ಮಲ್ಲಿಗೆದ ಪೂಂದಂಡ ಎಂಕ್ ಬಾರಿ ಖುಷಿ ಮಗ. ಬಾರಿ ಆತು ಕೊರಿಯಂಡ ಯಾವ ಬಾರಿ ಕಡಿಮೆ ಖರ್ಚಿಡೆ ಅಪ್ಪುಡ. ಎನ್ನವು ಕಡಿಮೆಡೆ ಪೂರ. ಅಂದೆ. ಆಂಡ ಕೈತನ್ನೆ ಕಣ್ಣು ಮುಟ್ಲೆ ಕಾರಲ್ಲಿ ಇಜ್ಜಜ್ಜಿ. ಒವ್ವೇ ವಿಷಯಟ್ಲ ತತ್ತಂಡ ಎನ್ನವು ಹೆಚ್ಚಾವು ಕಮ್ಮಿ ಅಂದೆ. ಇರೆಗ್ ಅವು ಮಾತ ವ್ಯವಸ್ಥೆ ಯಾನು ಮಲ್ಪೆ ಎನ್ನೋಡ. ಯಾನಿ ನಾನು ಅರಮನೆಗೆ ಎತ್ತಾರನತ್ತ ಬರ್ತೀನಿ. ಅಂದ. ಬಲ ಪೈ. ಪೋಯ್, ಪೋಯ್.